Hi, welcome back to my YouTube channel Avi's Kitchen and Logs. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಅಂಚೆನಿ ಶೇರ್ ಮಲ್ಪಿ. ಇನಿ ಕಾಂಡಿದ ತಿಂಡಿಗೆ ರೊಟ್ಟಿ ಕೆತ್ತಿದ ಗಜಿಪು ಅಂಚೆನಿ ಚಾ ಇನಿತೆ ಯಾನ್ ಅಮ್ಮನಿಲ್ಲ ಪೋಂದುಲ್ಲೆ ಎಸ್ ಯಾನ್ ಪಿದರ್ದಾಯ್ ಬೊಕ ತಿಕ್ಕುವೆ. ಫೈನಲಿ ಪಿದರ್ದಾಂಡ್ ಬಾಲೆಲ್ಲ ಪಿದರ್ಪಾಯೆ ನನ್ನ ಪೋಪುನು 10:20 ಬಸ್ ಬಂತೀರ್ ಮಾಮಿ. ನನ್ನ ಪಿದಾಡ್ ರಿಕ್ಷಾಗ ಫೋನ್ ಮಂತದ ರಿಕ್ಷಾಗ ವೆಯ್ಟ್ ಮಲ್ತೊಂದಿಲ್ಲ ರಿಕ್ಷಾ ಬತ್ತಂಡು ಎಂಕಲ್ ನಾನು ಪಿದಾಡುವ ಎಂಕಲ ಹೋಗೊಂದಿಲ್ಲ ನಾರ ಬೊಜಗೋಳಿದ ಬಸ್ ಸ್ಟ್ಯಾಂಡ್ ಸ್ವಲ್ಪ ಲೈಬ್ರರಿದ ವ್ಯವಸ್ಥೆ ನೋಂತದಿರ್ತಲೆ ಬರೀ ಶೋಕ್ ಮಂತ ಪುಸ್ತಕಗಳ ಆಯ್ಕೆ ಜೋಡಿಸ ರೀತಿ ಎಂಕ್ಲು ಅಕ್ಷಯ್ ಜ್ಯೂಸ್ ಸೆಂಟರ್ಗೆ ಬೈದ ದಿಲ್ ಖುಷ್ ಆರ್ಡ್ರ್ ಮಾಡ್ತದ ಅಮ್ಮಲ ಬಾಲೆಲ್ಲ ಬೇತಿಂದ ಇಟ್ಟು ಕುಲ್ದೀರು ಏನು ಬೇತಿ ಟೇ ಪಂಡು ಕುಲ್ದೆ ದಿಲ್ ಖುಷ್ ಬರ್ತದೆ ಎಂಕ್ಲು ಫೈನಲ್ ಇಲ್ಲಾಗ ರೀಚ್ ಆಯ ಇದು ಯಾನು ಬೈಯಾಗ ವಿಡಿಯೋ ಕಂಟಿನ್ಯೂ ಮಂತೊಂದುಲ್ಲೆ ಮುಲ್ಪ ಜೀಗುಜ್ಜೆ ಮೂರು ಒಂದುಲ್ಲೇರು ಜೀಗುಜ್ಜೆ ಮೂರ್ದು ನೀರ್ಡು ಪಾರ್ದಿತ್ತ ಜೀಗುಜ್ಜೆದ ಪೋಡಿ ಮಲ್ಪಾರ ನೆಕ್ ದಾದ ಮಾತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡ್ ಬಂದು ತೂಕ ಜೀಗುಜ್ಜೆದ ತವಾ ಫ್ರೈ ಮಾಡ್ತಂದುಲ್ಲೆ ಐಕ್ ಒಂಜಿ ಪಾವು ಬೊಲಂತರಿನ ಒಂಜಿ 10 ನಿಮಿಷ ನೀರ್ಡು ಪಾರ್ದಿತ್ತೆ ಆಯ್ ಬುಕ್ ಐಕ್ ಒಂಜಿ ಐನ ಕೆಂಪು ಮುಂಚಿ ಒಂಜರೆ ಚಮಚದಾತು ಕೊತ್ತಂಬರಿ ಅರ್ಧ ಚಮಚದಾತು ಜೀರಿಗೆ 1/4 ಚಮಚದಾತು ಉಪ್ಪು ದೆತ್ತೊಂದೆ ಒಂದು ಈ ಚಮಚಡ್ ದೆತ್ತೊಂದು ನೇನು ಒಕ್ಕ ಒಂದೇ ನಾನು ಫ್ರೈ ಮಾಡ್ತಿಜ್ಜಿ ಪಜ್ಜಿಯೇ ಪಾಡೊಂದುಲ್ಲೆ ಇಲ್ಲ ನಾನು ಮಿಕ್ಸಿ ಜಾರ್ ದೆತ್ತೊಂದೆ ಇಂದೆಕ್ ನೀರಿಟ್ಟು ಪಂಡ ನೆನೆವರ ಪಾಡ್ದು ಅರಿನು ಪಾಡ್ವೆ ಇಂದೆಕ್ ಈನ ಪೂರ ಸಾಮಾನು ದೆತ್ತಿದ್ದ ಅವೇನು ಪೂರ ಪಾಡ್ಗೈತೆ ಹಿಟ್ಟು ಕಡಿದಾಂಡು ಬೌಲಿಗೆ ಶಿಫ್ಟ್ ಮಾಡ್ತಂದುಲ್ಲೆ ಹಿಟ್ಟು ಹದ ತುಲೆ ಈ ತೆಡಿಪಡು ಮಸ್ತ್ ನೀರು ಮಲ್ಪೊಡ್ಚಿ ನೀರು ಮಲ್ತು ತವ ಬೆಚ್ಚವರದಿತ್ತೆ ಹೈ ಫ್ಲೇಮ್ ಹೊಡ್ದಿಲ್ಲ ಬೆಚ್ಚವರಾಗ ಬೊಕ್ಕ ಏ ಮಲ್ಪುನಾಗ ಮೀಡಿಯಂ ಫ್ಲೇಮ್ ಹೊಡ್ದಿದ್ದು ಅವೇನು ಪೋಡಿ ಕಾಯಿ ತಂಡಾಂಡು ತವ ಬೆಚ್ಚಾಂಡು ಐಕಿ ಎಣ್ಣೆ ಪಾಡ್ದೆ ನನ್ನ ಒಂಜೊಂಜೇನೆ ನೆಟ್ಟು ಒಂಜೊಂಜೇನೆ ಹಿಟ್ಟಿಡು ಕಲತ್ತು ತವರ್ತು ದಿಕ್ಕ ಫ್ಲೇಮ್ ಮೀಡಿಯಂ ದೀಲೆ ತವಕ್ಕೆ ಪಾಡ್ನದ ಲಾಯ್ಕಾಯ್ಡು ಹೈ ಫ್ಲೇಮ್ ಹೊಡ್ದಿಯರ್ ನನ್ನ ಕರಂಚುಡು ಮುಚ್ಚಾಡ ಮುಚ್ಚಿದ್ದು ದೀಕ ಒಂಜಿ ಸಲ ಮನೆ ಮಗತ್ ಪಾಡ್ದು ಒಂದೇನೆ ಕೂಡ ಚೂರು ಅಂತ ಬಿಡ್ತು ಮುಚ್ಚಿದೀಕ ಕಾಯ್ದುಂಡು ಇನ್ನ ದಿಪ್ಪುಗ ಪ್ಲೇಟಿಗೆ ಶಿಫ್ಟ್ ಮಾಡ್ತಂದಿಲ್ಲ ಆಯ್ಕೆ ಕಾಯನ್ನುಂಡು ತುಳಿ ಒಂಜಿ ಸೈಡ್ ಆಯ್ಕೆ ಕಾಯಡು ಒಂಜಿ 2-3 ನಿಮಿಷದ ಒಂದು ಸೈಡ್ ಕಾಯಡು ಆಯ್ ಬೊಕ್ಕ ತಿರ್ಗದ ಪಾಡ್ದು ಒಂಜಿ 2 ನಿಮಿಷ ಕಾಯಡು ಅದಕ್ಕೆಲ್ಲ ಆಯ್ಕೆ ಕಾಯಂಡು ನಾನು ಮುಚ್ಚಳ ಮುಚ್ಚಿದೀಕ ಇನ್ನಲ್ಲಿ ಎಂಕ್ಲೇನ ತವಾ ಜೀಗುಜ್ಜೆ ಪೋಡಿ ರೆಡಿ ಆತಂಡು ನಿಕ್ಕಲ ಟ್ರೈ ಮಲ್ಪಿ ಎಂಚ ಆತನಂದು ಕಮೆಂಟೆಡ್ ತೆರಿಪಾಲೆ ಒರಿದ್ದನ ಜೀಗುಜ್ಜೆನು ಕಡಲೆ ಹಿಟ್ಟು ಮಿಕ್ಸ್ ಮಾಡ್ತದ್ದು ಎಣ್ಣೆ ಬಿಡ್ತಾ 19ಗೆ ಮೆಗ್ಗೆನ ಬರ್ತಡೇ ಇತ್ತಂಡು ಅಂಚ ಇನಿ ಕೇಕ್ ಕಟ್ಟಿಂಗ್ ಮಲ್ಪ ಒಂದಿಲ್ಲ ಇನ್ನು 21 ತಾರೀಕು
ಕಟ್ಟಿಂಗ್ ಮಾಡ್ತಂದುಲ್ಲೆ ಮಾತೆಲ್ಲ ಶೇರ್ ಮಾಡ್ತಾ ತಿನ್ಪ ಈ ವಿಡಿಯೋ ಇದಕ್ಕೆ ಎಂಡ್ ಮಾಡ್ತಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ಸಬ್ಸ್ಕ್ರೈಬ್ ಮಲ್ಪಿ, ಲೈಕ್ ಮಲ್ಪಿ ಅಂತೀನಿ, ಶೇರ್ ಮಲ್ಪಿ.